ಮಹಾಬಲಿಪುರಂ ಎಂಕುಲು ಇತ್ತೆ ಚೆನ್ನೈಗ್ ಪಿದರ್ದ ಅಲ್ಪದ ಬೆಸನ್ ನಗರ್ ಬೀಚ್ದ ಫಿಶ್ ಫ್ರೈ ಪಂಡ ಮಸ್ತ್ ಇಷ್ಟ. ಸೊ ಅಲ್ಪ ಪೋವಂತು ಒಂಜಿ ಫಿಶ್ ಫ್ರೈ ತಿಂಜಿನ ಎಂಕಲ್ಲ ಟ್ರಿಪ್ ಕಂಪ್ಲೀಟ್ ಆಪುಜಿ. ನೀವು ಮೀನು ತಿಲ್ಲಿಗೆ ಮೊಲ್ಲದ ಇಲ್ಲಿ ತಟ್ಟಪಪ್ಪು ಇಲ್ಲಿ ಗೇಮ್ ಒಂಜಿ ಕಪ್ಪಲ ಒಂಜಿ ಬೌಲ್ ತಿಕ್ಕನ ರಿಂಗ್ ಪಾಡ್ನೆಟ್ ₹50 ಗೇಮ್. ಸೊ ಹ್ಯಾಪಿ ಮಸ್ತ್ ಸಮಯ ಇರ್ದು ಒಕ್ಕ ಒಂಜಿ ಲಕ್ಕ ದಿನಂಚಾಂಡ್ ಪಾಡ್ಲೆ ಇದು ಎಂಕಲ್ಲ ಮುಲ್ಪ ಫೇವ್ರೇಟ್ ಬೀಚ್ದ ಫಿಶ್ ಫುಡ್ ಇಂಕೊಂಡು ಮುಲ್ಪನೆ ಬರೋದಿತ್ತ ದುಂಬು ಮೀನು ತಿಂದ್ರೆ ಪುರ ಈಗಿತ್ತ ನಾಡ್ದುಂದುವೆ ಅಂಗಡಿಗೆ ಬತ್ತ ಸೇಮ್ ಸ್ಟಾಲ್ ಉಂಡು ಈ ವರ್ಷದ ಬೊಕ್ಕ ಬತ್ತಂಡಲ್ಲ ಸೇಮ್ ಜಾಗಡೆ ಇರ್ತೇನೆ ಪುಣ್ಯಾಗ ಎಂಚುಂಡು 10 ವರ್ಷದ ಬೊಕ್ಕತ ಟೇಸ್ಟ್ ಚೇಂಜ್ ಆಗುತ್ತೆ ತಪ್ಪನ ಜನ ಚೇಂಜ್ ಆಗ್ತಾರೆ ತುಂಬ ಅಮ್ಮ ಮಗ ಮೂಲುಂಜೆಂಕಲ ಆಡಿಯನ್ಸ್ ಉಳ್ಳೇರ ಖಾಲಿ ಕುಲ್ಲೊಂದು ಬುಲಿ ಬೇರೆ ಅಂತ ಕುಯ್ಯಿಂದ ತೆಗಿಯಾನು ಕುಯ್ಯ ಒಂದು ಬುಲಿ ಬೇರೆ ಮತ್ತೆ ಬಂಡಸ್ ಟೇಸ್ಟ್ ಒಂದುಲ್ಲೇರು ಬಂಡಸ್ ತವಾ ಫ್ರೈ ಆದವು ಹಣ್ಣು ಬಿಡತ್ತಾರೆ ಕಡುವಾಯಿ ಬರ್ತನೆ ಇತ್ತೆ ಬಂಡಸಾಂಡೆ ಇತ್ತೆ ಕಡುವಾಯಿ
ಮನ್ಸ್ಲೆ ಕಣ್ಣೇ ಹೊತ್ತು ನಿಂತು ಕೊಡಂಜಿ ಕಣ್ಣು ಮೀನು ತಿನ್ನಾಂಡು ಇತ್ತೆ ಬೀಚಿದಾಲ ತೋಜಿ ಆಂಡಲ ಅಡೆ ಮುಟ್ಟ ಬತ್ತಿನ ಕಂಚು ಮುಟ್ಟ ಪೋದು ಬರ್ಪ ಮುಲ್ಪ ಲೇಟ್ ಮುಟ್ಟ ಒಪ್ಪುಂಡು ಬೀಚ್ ಪಂಡ ಮುಲ್ಪ ಪಗೆರ್ಲೆಂತೂ ದೊಂಬು ಜಾಸ್ತಿ ಪಗೆರ್ಲೆಲ್ಲ ಇಂಚಿನ ಜನ ಒಪ್ಪಿರ ಅಂಡ ನೈಟ್ಗೆ ಜಾಸ್ತಿ ಬರ್ಪೇರು ಮುಲ್ಪ ನೀರು ಬರ್ತಿಂಚಲೆ ಗಂಟೆ ಒರ್ಮ ಐತೆ ಒರ್ಮ ಗಂಟೆ లాగిలి జంప్ ప్లే జంప్ జంప్ ಐಕಿ ಜಂಪ್ ಅನ್ಪುನಂತ ಬಲ ಉಪ್ಪಡು ಉಪ್ಪರು ಉಂಡು ಉಪ್ಪಡು ಅರ್ನ ನಡು ನಡು ಕಣ್ಣು ಗೊಬ್ಬನ ಆಗ್ಬೋದು ಯಾವ ಜೈಕಿ ಪಾಪ ಕಂಡಬಟ್ಟೆ ಬ್ಲಾಕ್ ಉಂಡು 1 ಕಿಲೋಮೀಟರ್ ಕ್ರಾಸ್ ಆರೆ 5 ನಿಮಿಷ ಬೋರ್ಡ್ಗೆ ನೆಟೆ ಮಸ್ತ್ ನೆಟೆ ಆಕ್ಚುಲಿ ಏರ್ಲ ಗಾಡಿ ದೀಪುಜೆ ನೆಟೆ ದಾಯ ಗಾಡಿ ದೀತಿರ್ ಪಂಡ ಮೂಲು ವೇಲಚೇರಿ ಲೋಕಲ್ ರೈಲ್ವೆ ಸ್ಟೇಷನ್ ಉಂಡು ಆಯ್ತಾ ಲಾಸ್ಟ್ ಸ್ಟಾಪ್ ನೆಟೆ ಆಡ್ದು ಮಿತ್ತಾರ್ಂದ ಅಕ್ಲು ಸೀದಾ ಮರೀನಾ ಬೀಚ್ ದ ಹೋದ ಅಲ್ಪ ಅಕ್ಲೆಗೆ ಒಂದು ಇನಿ ಮರೀನಾ ಬೀಚ್ ಪಂಡ ಮುಲ್ಪ ಏಷ್ಯಾದ ಲಾಂಗೆಸ್ಟ್ ಬೀಚ್ ಪನ್ನುಂತೆ ಅಲ್ಪ ಏರ್ ಶೋ ಅವನುಂಡು ಅಂಚ ಮುಲ್ಪರ್ದೆ ಮಸ್ತ್ ಜನ ಕಾರ್ ಪುರ ದೀದ್ ಅಲ್ಪ ಲೋಕಲ್ ಟ್ರೈನ್ ಎಡ್ ಪೋಂಡ ಸುಲಭ ಆಪುಂಡು ಟ್ರಾಫಿಕ್ ಬಂಗ ಕಂಡಪಟ್ಟೆ ಜನ ಬರ್ಪೆರಿಗೆ ಎಂಕಲೆಲ್ಲ ಆ ಒಂಜಿ ಜಾಗ ಸ್ಕಿಪ್ ಆಂಡು ಪೋಂಡ ಪಕ್ಕ ಕೆಟ್ಟುಂಡು ರಿಟರ್ನ್ ಬ್ಯಾಂಗ್ಳೂರ್ಗೆ ಬಂಗ ಆಪುಂಡು ಕೂಡ ಕುಟ್ಲಾಪುರ ಹೊರ ಬಂಗ ಆಪುಂಡು ಹಾಯ್ ಚೆನ್ನೈದ ಟ್ರಿಪ್ ಪೂರ ಆಂಡ್ ಇತ್ತೆ ರಿಟರ್ನ್ ಇಂಕುಲು ಬ್ಯಾಂಗ್ಳೂರ್ಗೂ ಪಿದರ್ದ ನಾನು ಬ್ಯಾಂಗ್ಳೂರ್ದು ಒಂಜಿ ದಿನ ರೆಸ್ಟ್ ಆದ ಕುಟ್ಲಾಗು ಪಿದರು ಒಂದು ಏರ್ಪ್ಲೇನ್ ಅದು ಅಡ್ಡೆ ರೆಕ್ಕೆ ಅದ ಆಲ್ವೇಸ್ ರೈಟ್ ಸ್ಲೈಡ್